ಹಾಯ್ ಯಾ ನಿಖಲ ಮೋಕೆದ ಸಂದೀಪ್ ಶೆಟ್ಟಿ ರಾಯ್ ಎಂಕು ನಿಖಲು ಬೇತ ವಿಷಯ ಮತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಖಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅಲ್ಲಿ ಬರೀಟ್ ಒಂದು ಗಂಟೆ ಉಂಡು ಟೈಯ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಯ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ ಮುಖ್ಯದ ಸಂದೀಪ್ ಶೆಟ್ಟಿ ರಾಯ್ ವಿಷಯದ ತನಕ ಎಂಕ್ಲೊಂಜಿ ಫ್ರೆಂಡ್ನ ಶಾಪ್ ಓಪನಿಂಗ್ ಪೋಂದುಲ್ಲ ಬ್ರೌನಿ ಪಾಯಿಂಟ್ ಬಂದು ಕೇಕ್ ಶಾಪು ಎಂಕ್ಲ ಫ್ರೆಂಡ್ ತೋಡರ್ದಾರ್ ಆಕಾಶ್ ಶೆಟ್ಟಿ ಬೇರ್ನ ಶಾಪು ಎಂಕು ಲೈಕ್ ಇನೋಗ್ರೇಷನ್ಗೆ ಪೋಂದುಲ್ಲ ಬ್ರೌನಿ ಪಾಯಿಂಟ್ ಬಂದು ಕುಡ್ಲಾಡು ಇತ್ತ ಎಂಕ್ಲೊಂಜಿ ಫ್ರೆಂಡ್ಸ್ ನಾಕು ಮಾತ ಬೆದ್ರದ ಅರ್ನ ಊರ್ದ ಫ್ರೆಂಡ್ಸ್ ನಾಕು ಕುಡ್ಲ ಪೋಂದುಲ್ಲ ತೂಕ ಅಲ್ಪ ಪೋದು ಇತ್ತ ಎಂಚ ಮತ ಸೆಲೆಬ್ರೇಷನ್ ಉಂಡು ಎಂಚ ಇನೋಗ್ರೇಷನ್ ಉಂಡು ತೂಕ ಕೇಕ್ ಶಾಪ್ ಕುಡ್ಲಾಡು ಫಸ್ಟ್ ಟೈಮ್ ಒಂಜಿ ಇನಿ ಓಪನ್ ಆವೊಂದುಂಡು ಐತ ಇನೋಗ್ರೇಷನ್ಗೆ ಎಂಕ್ಲು ಬೆದ್ರದಾರ್ನ ಫ್ರೆಂಡ್ಸ್ ಪೋಂದುಲ್ಲ ಸಂದೀಪ್ ಉಲ್ಲೇರು ಅಂಚನೆ ಎಂಬೇರು ತೌಶಿ ಉಲ್ಲೇರು ಅಂಚನೆ ನಮ್ಮ ಬೆದ್ರದ ಮಕ್ಕಳದರಸಿ 138 ಫಿಲ್ಮನ್ನು ನೋಡಿದ ರಮೇಶ ಬನ್ನಿ ವಿಶ್ಮಾನ್ ಪ್ಯಾರಿಗೆ ಪುದರ್ ಮಾತ್ರ ಪಂಡ್ರೆ ಒಂದು ನಿಕ್ ಎಂಜಿನ ಕೇಕ್ದ ಶಾಪ್ದ ಪುದರ್ ಡ್ರೋನ್ ಪಾಯಿಂಟ್ ಬ್ರೌನಿ ಪಾಯಿಂಟ್ ಆಕಾಶ ಒಂದೇಟ ಮುಂಬೈ ಇತ್ತೇರು ಮಿರಾ ರೋಡ್ ಅವ್ಳು ಕೇಕ್ ರುಚಿನ ತೂದು ಇತ್ತೆ ಅಲ್ಪ ತಕ್ಲೆಗ್ ರುಚಿ ಪುರ ಖುಷಿ ಆತಂದು ಇತ್ತೆ ಅವೇ ರುಚಿನ ಕುಡ್ಲ ತಕ್ಲೆ ಕೊರ್ಕ ಬಂದು ಕುಡ್ಲ ಒಂಜಿ ಶಾಪ್ ಓಪನ್ ಮಾಡಿ ಆಯ್ತು ಇನೋಗ್ರೇಷನ್ ಅಲ್ಪ ನಿಜವಾದ ಇನೋಗ್ರೇಷನ್ ಯಾನೆ ಅದನ್ನೆಲ್ಲ ಎತ್ತಿತ್ತೇರು ಶಟರ್ ಓಪನ್ ಅಲ್ಪೇರೆ ನಿಕ್ಕುಲೆ ಮಲ್ಪುಲೆ ಬಂದೆ ಅಂತ ಒಂಚೂರು ಎಂಗ್ಲೆಂಡ್ ಬನ್ನ ಲೇಟ್ ಆಗಿ ನಮ್ಮ ಇನ್ನು ಬರ್ರೆ ಫೋನಾಗ ಲೇಟ್ ಆರ ಕಾರಣದ ಇದರಟ್ಟ ಟ್ಯಾಮುಡು ಅವು ಮೇರೆ ಅರೆ ಕೊಂಚಿ ಕಾರ್ ಪಂಡೇರು ಬತ್ತಿ ಗುಡ್ಲೆ ಪಂಡೇರು ಹೆಂಗೆ ಕೊಂಚ ಕಂಪ್ಲೇಂಟ್ ಇತ್ತು ನಂದು ಯಾನು ಇನ್ನು ಒಲ್ಲ ಪೆಟ್ಟದಂದು ತೂನ ಕಾರಣ ಸೋಲಾರ್ದ ಕಂಪ್ಲೇಂಟ್ಗೆ ಅಂಚ ನಮ್ಮೊಟ್ಟಿಗೆ ಸುಧಾಕರ್ ಶೆಟ್ಟಿ ಬೆದ್ರ ಒಲ್ಲೇರು ಅವೇತೋ ಟೀ ಶರ್ಟ್ ಇಡೀ ಕುಡ್ಲದಾಗ್ಲಿ ಟೀ ಶರ್ಟ್ ಇನ್ನು ಪಕ್ಕಡೆ ಇನಾಗ್ರೇಷನ್ಗೆ ಬರ್ಬನತ್ತು ಆದ್ರೆ ಲಾಭ ಐತೆ ಪಕ್ಕಡೆ ಕುಡ್ಲ ಹೋಗ್ಬಿಜಾರು ನೆಟ್ ಕಾಸು ಮಲ್ಪಾರೆ ಟೀ ಶರ್ಟ್ ಇಟ್ಟು ಅಂಚ ಬರೋದು ₹200 ಒಂಜಿ ಟೀ ಶರ್ಟ್ ₹200 ಒರಿಯುಂಡು ಸುಧಾಕರಣ್ಣ ಪಲ್ಲೆ ಇನಾಗ್ರೇಷನ್ಗೆ ಹೋಗ್ಕೊಂಡು ಎಂಗಲ ಒಂಜಿ ಫ್ರೆಂಡ್ ಆಕಾಶ್ ಒಂಜಿ ಬೇಕರಿ ಓಪನ್ ಆಗುಂಡು ಬ್ರೌನಿ ಪಾಯಿಂಟ್ ಮಾಡ್ದು ಅಲ್ಪ ನಮ್ಮ ಜೈಲ್ ರೋಡ್ ಮುಂಬೈದ ಆರು ಪೂರ ಪಳಗದು ಇತ್ತೆ ಕುಡ್ಲಡು ಆಯ್ತ ಟೇಸ್ಟ್ ಕನೊಂದು ಮಾತೆಲ್ಲ ಆರಿಗೂ ಸಪೋರ್ಟ್ ಮಾಡ್ಲೆ ಮಂದಿ ಜವಣನ ಗೆಂದಲೆ ನಿತ್ಯನ ಬಲ್ಲೆದಲ್ಲ ಕುಡ್ಲದಗಳು ಬೊಂಬೈದ ಟೇಸ್ಟ್ ತಿನ್ನೋಡೊಂದು ಆಕಾಶ್ ಸೆಟ್ರ್ ಅಂತಿ ಕುಡ್ಲಗ್ ಬ್ರೌನಿ ಪಾಯಿಂಟ್ ಪನ್ಪುನ ಕೇಕ್ ಸೆಟ್ರ್ ಅಂತಿ ಕುಡ್ಲಗ್ ಬ್ರೌನಿ ಪಾಯಿಂಟ್ ಪನ್ಪುನ ಕೇಕ್ ಶಾಪ್ ಓಪನ್ ಮಾಡ್ತಂದೇರೆ ಮುಂಬೈಡೆ ಒಂದು ಶಾಪ್ ಉಂಟು ಐದು ಪಕ್ಕ ಕುಡ್ಲಾಡ್ಲ ಒಂದು ಶಾಪ್ ಓಪನ್ ಮಾಡ್ದೇವೆ ಬ್ರೌನಿ ಪಾಯಿಂಟ್ ಬಂದು ಭಾರಿ ಟೇಸ್ಟ್ ಪಕ್ಕ ವೆರೈಟಿ ಕೇಕ್ ಶಾಪ್ ಬಂದು ಆಲ್ ದಿ ಬೆಸ್ಟ್ ಆಕಾಶ್ ಭಾರಿ ಸಕ್ಸಸ್ ಆವಡು ಎಂಟ ಬೇರೆ ಬೈತೇರು ಭರತನ್ನೇ ಬೆಂಕಿ ಜಂಡು ಇತ್ತೆ ಜಾಯಿನ್ ಆಯ್ನಿ ನಮ್ಮ ಆಕಾಶ್ ಒಂಜಿ ಕೇಕ್ ಶಾಪ್ ಓಪನ್ ಮಾಡ್ತಂದಿಲ್ಲ ನೆತ್ತ ಬಗ್ಗೆ ಪಲ್ಲೆ ದಾದ ಪಂಡ್ರೆ ಅವ ರಮೇಶ್ ಇರ್ಪಾನೋಡು 6-12 ಮಾತಿರಲ್ಲ ಇನ್ನೊಂದು ವಿಶೇಷ ಯಾರನ್ನ ಅವು ನಮ್ಮ ಅಡಿಗೆ ಪೋದಿ ಆಯ್ತನ ಮಾಡಿ ಪೋಂದಿಲ್ಲ ಇನ್ವೈಟ್ ಮಾಡ್ತಾರೆ ನಮ್ಮ ಅಂಡ ಈ ಮೂಜರಕ್ಕೆ ಬತ್ತು ಕಾತು ಕುಲ್ದಾರ ಕಾಪಾರ ಮಸ್ತ್ ಕಾಪಾರ ಭಾರಿ ಬೇಜಾರು ಅದೇ ಇರನ್ ಕಾಪ ದಿ ಜನ ಜೈ ತಿಂತುಲಗೆ ಕಾಪಾಜಿ ನಾನು ಜೈದಿ ತುಲೆ ಕಾಪಾಜಿದವರೆಲ್ಲ ಜೈದಿ ಜೈಲ್ದ ಆಪೋಸಿಟ್ ರೋಡ್ ಉಂಡು ಅಂಚನೆ ಕೆನರಾ ಕಾಲೇಜ್ ಉಂಡು ಬ್ರೌನಿ ಪಾಯಿಂಟ್ ಕೇಕ್ ಶಾಪ್ ಆಲ್ರೆಡಿ ಪೂರ ಬೈದೇರು ಇಂಗ್ಲು ಇತ್ತೆ ಬತ್ತಿನ ಹತ್ರ ಜಸ್ಟ್ ಆಕಾಶ್ ಎಂಗ್ಲೇನ್ ತೂಂದುಲೇರು ತುಲೆ ಆಕಾಶ್ ಜೈಲ್ ರೋಡ್ದ ಸರಿ ತೀರ್ಥ ಆಕಾಶ್ ಶೆಟ್ಟಿ ಮೇರ್ನ ಕೇಕ್ ಶಾಪು ನಿಖಲ ಬರ್ತ್ಡೇ ಅತನ ಒಂಜಿ ಸೆಲೆಬ್ರೇಷನ್ ಇತ್ತನ ಮೂಲ ಬತ್ತು ನಿಖಲು ಸೆಲೆಬ್ರೇಷನ್ ಮಲ್ಪೊಲಿ ಆಕಾಶ್ ಶೆಟ್ಟಿ ಉಳ್ಳೇರು ಕಂಗ್ರ್ಯಾಚುಲೇಷನ್ಸ್ ಬೇರೆ ನಮ್ಮ ಶಾಪ್ದ ಓನರ್ ಆಕಾಶ್ ಅನ್ನಿ ಇದೇ ಶಾಪ್ ಇನೋಗ್ರೇಷನ್ ಆಂಡ ಯಬ್ಬ ತುಲೆ ಎಂಗ್ಲೇಗೋಸ್ಕರ ಕಾತೊಂದಿಲ್ಲ ಯಾರಿಗೆ ಶರಣ್ ಅನ್ನೆಲ್ಲೇರು ಶರಣ್ ಚಿಲಿಂಬಿ ಪವರ್ ಹೌಸ್ ಏನು ಭಯಂಕರದ ಫಸ್ಟ್ ಟೈಮ್ ಬರ್ತೀನಿ ಮಾರೆ ಆಂಡ ಇವರು ಶೇ ದೀಪಾಲ್ದಪ್ಪ ಬೋನಸ್ ಇರೇ ಡೈರೆಕ್ಟ್ ಶರಣಣ್ಣ ಪಲ್ಲೆ ವಿಷಯ ಪಲ್ಲೆ ಇರೇ ತಂಟೆ ಬರ್ತಾರೆ ನಾನು 4 ಗಂಟೆ ಬೈದೆ ಬೇರೆ ಇತ್ತೆ ಬರ್ತೀನಿ 5:30 ಬೈದೆ ಗೊತ್ತಿದ್ದು ಲೇಟ್ ಪೂರ ಆಯ್ ಪಕ್ಕ ಶಾಪ್ದ ಬಗ್ಗೆ ಪಲ್ಲೆ ಜಸ್ಟ್ ಬ್ರೌನಿ ಪಾಯಿಂಟ್ ಒಂದು ಯಾನ್ ಇದ್ದ ಟೇಸ್ಟ್ ಮಲ್ತೆ ಕೇಕ್ ಟೇಸ್ಟ್ ಮಾಡ್ತೆ ಫಸ್ಟ್ ಒಂದು ಜ್ಯೂಸ್ ಕೊರಿಯರು
ಬೊಕ್ಕ ತಿಕ್ಕೊಂಡು ಬೊಕ್ಕ ಕೂಡ ಅಲ್ಲಿ ಬಿಮ್ಮು ನಲ್ಲ ಉಂಡವು ಕೇಕ್ ಪೂರ ಅಂಚ ಐಟ್ ಕೇಕ್ ಹೊರಿಯದು ಕೇಕ್ಲ ತಿಂದೆ ಶೋಕಿತ್ತು ಚಾಕ್ಲೇಟ್ ಕೇಕ್ ಬೊಕ್ಕ ಎಲ್ಲ ಇದ್ದು ತಿಂಡ್ರಂದೆ ಕೂಡ ಬರೋದಿಲ್ಲ ಶರಣನ ಮೆಲ್ಲಕ್ಕೇನು ಕೇಂದ್ರ ಬಲ್ಲಿ ಏರೆಗ್ಲ ನೆಕ್ಸ್ಟ್ ಟೈಮ್ ಇರ್ನ ಗರ್ಲ್ ಫ್ರೆಂಡ್ನ ಬರ್ತ್ಡೇ ಮೂಲೆ ಸೆಲೆಬ್ರೇಷನ್ ಮಲ್ಪಲ್ಲ ಮಲ್ಪಡ ಪ್ಲಾನ್ಸ್ ಉಂಡು ಮಿತ್ ತೋಜಾ ಇರ್ರಿ ಅಣ್ಣ ಗರ್ಲ್ ಫ್ರೆಂಡ್ ಇಜ್ಜಾತೆ ಪ್ರಾಬ್ಲಮ್ ಇಂದು ಸ್ಟಾರ್ಟಿಂಗ್ ಪಾಡ್ಲೆ ಒಂದು ಕಾಪಿ ರೈಟ್ ಬೋರ್ಡ್ ಇಂದು ಆಕ್ಚುಲಿ ಇಂದು ಕಾಪಿ ರೈಟ್ ಬೋರ್ಡ್ ಇಂದು ಸ್ಟಾರ್ಟಿಂಗ್ ಪಾಡ್ಲೆ ಅವರ್ ಹೌಸ್ ಗರ್ಲ್ ಫ್ರೆಂಡ್ ಇಜ್ಜಿ ತಮ್ಮನೆ ಹೇಳ್ಬಾರ ಅದೇ ಅವಾಗ ಮಾತ ಇರಗಿತ ಅಂಚ ಪಣ್ಣಗ ದಾದ ಪುಂತ ಇರೆ ತಿಂಗಳು ಒಂಜಿ ದಿನ ಫ್ರೀ ಪೂಜಿರೆ ದಿನಕ್ಕೊಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಆಪುಂಡು ಬರ್ಪುಂಡು ಸತ್ಯ ಐತ ಬರ್ಪುಂಡು ಏರೆಗ ಅಂಕ್ಲೆ ಪೂರಕ್ಲೆ ಇರೇ ಬರ್ಪುಡು ಏತ್ ಬರ್ಪುಡು ಇರೆ ಹೆಂಗ್ ಸುಮಾರು ಬರ್ಪುಡು ಎಂಜಿನ ರಿಕ್ವೆಸ್ಟಾ ಅದೇ ಅಪ್ಪಲ್ಲೇ ನಮ್ಮ ಆಕಾಶ್ ಮೇರ್ನ ಎಂಗ್ಲ ಫ್ರೆಂಡ್ ಆರು ತೋಡಾರ್ದಾರು ಆಕಾಶ್ ಶೆಟ್ಟಿ ಬಂದು ಆಕಾಶ್ ಇತ್ತೆ ನಮಗೆ ನೋಡು ಈ ರೇಂಜ್ ಜನ ಅಂದು ಹೆಂಗ ಅದ್ರ ಬಗ್ಗೆ ಜಾಸ್ತಿ ಅದೇ ನಾನು ಲೆತ್ತೇರು ಒಂಜಿ ಮೋಕೆಡ್ ಲೆತ್ತೇರು ನಮ್ಮ ಶಾಪ್ ಓಪನಿಂಗ್ ಉಂಟು ಬಲೆ ಅಂತ ನಮ್ಮ ಬತ್ತ ಎಂಡ ಕೇಂದ್ರ ಶರಣನ್ನೇ ಬರ್ಪೇರು ಅಪ್ಪ ಹೆಂಗ್ ಕಾಂಡು ಓಕೆ ಶರಣನ್ನೇ ಬತ್ತೇರ್ದಂಡ ನೀರಾಗ ನಮ್ಮ ಕುಡ್ಲದ ಆಲ್ಮೋಸ್ಟ್ ರೀಚ್ ಆಪುಂಡು ದೇಪಣ್ಣಗ ಶರಣನ್ನಗ ಮಸ್ತ್ ಜನ ಪರಿಚಯ ಒಳ್ಳೆರು ಆಲ್ಮೋಸ್ಟ್ ರೀಚ್ ಆತಿರು ಕುಡ್ಲಾಡು ಆಕ್ಚುಲಿ ಯಾರನ್ನ ಫ್ಯಾನ್ ಮಾರ ಒಂಚೂರು ಸ್ಮೈಲ್ ಮಾಡ್ಬಿಟ್ಟೆ ನೆರ್ನೆ ಹತ್ತಿ ಯಾನ್ ಮೇರ್ನ ಫ್ಯಾನ್ ಯಪ್ಪ ಗಿರ್ಗಿಟ್ಟಿಡಾರ ಪಡಿಗೆ ಪೇರು ಉಂತಿಯರ ಇನ್ನೇನು ಕೊಡ್ತೀಯಾರೆ ರೆಕಾರ್ಡ್ ಕೇಕ್ ಇಂದು ಇತ್ತೆ ಸಂದೀಪಣ್ಣ ಇಂಚ ಒಂಜೊಂಜಿ ಬೆದ್ದ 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 ಇತ್ತೆ ಆರ್ನ ತಿಂಗಳಿಗೆ ಒಂಜೊಂಜಿ ಗರ್ಲ್ ಫ್ರೆಂಡ್ ಅಪ್ಪಾಗ ಇತ್ತೆ ಫಸ್ಟ್ ತಿಂಗಳು ಕೊಂಚ ಸಂಕ್ರಾಂತಿಯ ಒಂಜಿ ಫಸ್ಟ್ ಜಾನ್ವರಿದ ಬೊಣ್ಣಕ ಐಟ್ ಬಕ್ಕನೆ ಚಾಕ್ಲೇಟ್ ಅಂಚಿನ ಬೆದ್ದ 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 ನಮ್ಮನೆದ ಉಂಡು ಅರೆಗ್ ಮೂಡ್ ತಕ್ಕ ಏರೆ ಪೂರ ಗೊರ್ರಂಡು ಬಟ್ ಆರ್ನ ಅಲ್ಪ ಅಲ್ಪ ಉಂಡುಗೆ ಪಂಡೇರು ಎಂಚಿನ ರಡ್ಡೆ ಉಂಡು ಬಕ್ಕ ಉಡುಪಿ ದಂಚಿ ಮೂಜಿ ಅಂತ ಗರ್ಲ್ ಫ್ರೆಂಡ್ಸ್ ಅಲ್ಪ ಅಲ್ಪ ಮಣಿಪಾಲ್ಡ್ ಒಂಜಿ ಅಂಚ ಪೂರ ಉಂಡು ಕುಟ್ಲಾಡ್ಲ ಸುದ್ದಿ ಉಂಡು ಈರೆ ಕೇಕ್ ಜಾಸ್ತಿ ಎನ್ನ ಬಗ್ಗೆನೆ ಪಣೋದಿಲ್ಲ ಅಂಚ ಆರೆಗ ಆರ್ನ ಮಾತ ಪೂರಕ್ಲೇಗ್ಲ ಕೊರೋಡತ್ತೆ ಇತ್ತೆ ಆರೆಗ ದುಂಬು ಪೂರ ಅಂಡ ಆರ್ಡರ್ ಕೊರ್ರೆ ಪೂರ ಮಸ್ತ್ ಬಂಗ ಇತ್ತೆ ಆರ್ನ ಫ್ರೆಂಡ್ ಎಲ್ಲ ಶಾಪ್ ಓಪನ್ ಆಯ್ನ ಒಂಜಿ ಕಾಲ್ ಆಗಸನ ಒಂಜಿ ಕೇಕ್ ಬಂದ ರಪ್ಪ ನಮ್ಮ ಆಕಾಶನ ಬಿಸಿ ಇಲ್ಲ ಹೆಂಗ್ಲೇ ದಿಲೆ ಓಯ್ ಪೂರ ಮುಗಿಪೋಜ್ ಶರಣ ಬನ್ನಿ ಅಂಚ ಮತ್ತೆ ಇಂಕ ಕೇಕ್ ಬೊಕ್ಕ ಡೀಟೇಲ್ಸ್ ಗೊತ್ತಿಜಿ ಮುಕ್ಲ ಈಗ ದಾದ ಪೂರ ಪಾಡ್ದೇರ ಅಂಚೆ ಪಂಡ್ರೆ ಆಪುಜಿ ಈಗ ಅಣ್ಣ ತುಯ್ಯರ ಮಾತ್ರ ಮಸ್ತ್ ಪೊರ್ಲು ಉಂಡು ಟೇಸ್ಟ್ ನಮ್ಮ ಕೂಡ ಬೇತೇನೆ ವಿಡಿಯೋ ಮಾಡ್ಬೋ ಇರೆಗ್ ಎಕ್ಸ್ಟ್ರಾ ಕಾಸ ಇದು ಅರ್ಧ ಇರೆ ಕೊರಡೊಂದಿಲ್ಲ ಸತ್ಯ ಹೆಂಚಿನ ಮನಸ್ಸಿ ಸತ್ಯ ಎಲ್ಲ ಮಲ್ಲ ಅರ್ಧ ಕೇಕ್ ಇರೆಗೆಲ್ಲ ಇದೆ ಗೊತ್ತಿಲ್ಲ ಒಂದು ಕೇಕ್ ಮಾತ ಡಿಸೈನ್ ಕೇಕ್ ಮಾತ ಉಂಡು ನಿಖಲ್ನ ಕುಡ್ಲದ ಮೂಲು ಕೆನರಾ ಕಾಲೇಜ್ ಕೈತಲೆ ಉಂಡು ಕೆನರಾದ ಕಾಲೇಜ್ ಗರ್ಲ್ ಫ್ರೆಂಡ್ ಹೆಂಗತ್ತಿ ಅಕಲ್ನ ಗರ್ಲ್ ಫ್ರೆಂಡ್ ಬಾಯ್ ಫ್ರೆಂಡ್ ಏನ ಫ್ರೆಂಡ್ ಸರ್ಕಲ್ ಇತ್ತು ನಂದ ಮೂಲ್ ಬತ್ತು ಬರ್ತ್ಡೇ ಸೆಲೆಬ್ರೇಷನ್ ಸ್ಟೂಡೆಂಟ್ಸ್ ಅವೆ ಗ್ರೂಪ್ ಪೂರ ಬರ್ತಲ್ಲ ಇಡೀ ಗ್ಯಾಂಗ್ ಬರ್ತಲ್ಲ ಸೆಲೆಬ್ರೇಷನ್ ಹಾಲ್ ಉಂಡು ಹಾಲ್ ಫ್ರೀ ಫುಲ್ ಫ್ರೀ ಒಕ್ಕ ಖಾಲಿ ಕೇಕ್ ಮಾತ್ರ ರೆಂಟ್ ಪೂರ ಇಜ್ಜಿ ರೆಂಟ್ ಇಜ್ಜಿ ಫ್ರೀ ಅಂಚನ ಸ್ಟೂಡೆಂಟ್ಸ್ ಫ್ರೆಂಡ್ಲಿ ಒಂಜಿ ಸ್ಪೇಸ್ ಬರ್ಗರ್ ಚಿಕನ್ ಪಫ್ ವೆಜ್ ಪಫ್ ಪಿಜ್ಜಾ ఒక రోల్ మాతలు అంటే 7 గంటలకు స్టార్ట్ అవుతుంది భయ 12 గంటల ರಾತ್ರಿ ದಾದ ಬಂಪ ಎಸ್ 6 ಗಂಟೆಗೆ 6 ಎಲ್ಲ ಒಂಜಿ ಟೈಮ್ ಫಿಕ್ಸ್ ಮಾಡ್ತಿರ್ತಾರೆ ಖಾಲಿ 1 ಗಂಟೆ ಬರ್ರೆ ಯಾರು ಕುಡ್ಲಡೆಪುನು ಎನ್ನ ಪ್ರಕಾರ ಎಲ್ಲ ಬಗೆ ಮಟ ಮೂಲೆ ನಾನು ಬಂದ್ರೆ ಇರೆಗ್ ಶರಣನ್ನ ಬೊಕ್ಕ ಎನ್ನ ಪರದು ಆಲ್ ದ ಬೆಸ್ಟ್ ಸಕ್ಸಸ್ ಅವಾರ್ಡ್ ಕಂಗ್ರಾಚುಲೇಷನ್ಸ್ ನೆಕ್ಸ್ಟ್ ಶರಣನ್ನ ಗರ್ಲ್ ಫ್ರೆಂಡ್ ಬತ್ತಂಡ ಮಲ್ಲ ಕೇಕ್ ಈಗ ಬುಲಿಪುಂದೆ ಆಯ್ಕೆ ಬುಲಿಪುಂದೆ ಸ್ಟಾರ್ಟಿಂಗ್ ಪಾವಡ್ ಅದೇ ಈಗ ಇಜ್ಜಿ ಬಂದೆ ಎಲ್ಲರದೊಕ್ಕ ಉಂಡು ಈ ಬ್ಲಾಗ್ ತಗೊಂಡು ಮಾತೆರ್ಲ ಸಂದೀಪನ ಚಾನಲ್ ಸೂಪರ್ ಉಂಡು ಬಾರಿ ಪೊರ್ಲುಡು ಪೊರ್ಲುದ ಪೂರ
ಇದು ಯಾರು ಏರ್ಪೋರ್ಟ್ ದುಲ್ಲೇರಿ ಇತ್ತೆ ಎನ್ನ ಪೂರ ಎನ್ನ ಹೋಮ್ ಪೇಜ್ ಮೇರ್ನಾನೆ ವಿಡಿಯೋ ಬರ್ಕೊಂಡು ಬಾರಿ ಶೋಕದ ವಿಡಿಯೋ ಪಾಡ್ಬೇರೆ ಮಾತೆಲ್ಲ ದ ಪವರ್ ಹೌಸ್ ವೈನ್ಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಸೋ ಮಚ್. ಲಾಸ್ಟ್ ಟೈಮ್ ಕಟ್ ಮಾಡ್ಲಿ ಅವರು ಯಾರು ಬೇರೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಯಸ್ ಥ್ಯಾಂಕ್ ಯು ತ್ಯಾಂಕ್ ಮಸ್ತ್ ಖುಷಿತ ವಿಷಯ. ಇಂಚ ಶರಣನ್ ಒಂಜಿ 70,000 ಸಬ್ಸ್ಕ್ರೈಬರ್ ಉಳ್ಳಿ 70 ಜನ ಜಾಸ್ತಿ ಇರು ಕೂಟ್ಯಾರು ಅದು ಇನ್ನು ಎನ್ನ ಮೋನೆ ಪಾಡೋಡತ್ತ ಇಗಳು ಮುಲ್ತ ಕೇಕ್ ತಿಂದಾರ ನಂಡ ಈತ್ ವೈಟ್ ಆಪಾರ್ ಶೋ ಕಾಪಾರ್ ಕರೆಕ್ಟ್ ಓಕೆ ಥ್ಯಾಂಕ್ ಯು ಸಿ ಯು ಟುಮಾರೋ. ನಾಳೆ ಬನ್ನಿ ಕೇಕ್ ತಿನ್ನಿ. ಓಕೆ ಬಾಯ್ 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 ಬಾಯ್. ಬೇರೆ ಇನ್ನೊಂದು ಫುಲ್ ಚಿತ್ರೀಕರಣ ಮಲ್ತೀರಿ ಬೇರೆ TV9 ಇರೋದ ಬಿಗಿ ಅಣ್ಣ ಮೋನೆ ತೋಜರ್ ಬೇರೆ TV9 ಇರಲ್ಲ ಬಿಗಿ ಇಲ್ಲ ಅಕ್ಲಾಂಡಲ್ಲ 5 ನಿಮಿಷ ಬ್ರೇಕ್ ಕೊರ್ಪೇರು ಮೇರೆ ಪಾಸದ ದೆಪ್ಪನೆ ಇದೀಗ ಬಂದ ಸುದ್ದಿ. ಓಕೆ ಬಾಯ್ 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 ತಿಕ್ಕ ಅವನಿ ಕೊರ್ಪರ ಕೈಟ್ ಬಾಯ್ ಬಾಯ್ ಎಲ್ಲ ತಿಕ್ಕ ಕಾಲ್ ಆನ್ ಬಾಯ್ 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 ಬ್ರೋ ಬಾಯ್. ನಮಸ್ತೆ. ಲೇಟ್ ಆಗಿ ಬಂದಾಗ ಯಾನ್ ಕೇಕ್ ದ ಡಿಸೈನ್ ತಗೊಂತೆ ಯಾಕಂದ್ರೆ ಓ ಮತ್ತು ಫ್ಲೇವರ್ ಉಂಟು ಫ್ಲೇವರ್ ಅನ್ನು ಈಗ ಬ್ಲ್ಯಾಕ್ ಫಾರೆಸ್ಟ್ ನಾರ್ಮಲ್ ಫ್ಲೇವರ್ಸ್ ಬಗ್ಗೆ ಹೆಂಗೆ ಸ್ಪೆಷಲ್ ಒಂದು ಮೂಸ್ ಕೇಕ್ ಉಂಟು ಬೆಲ್ಜಿಯಂ ಮೂಸ್ ಅವರಿಗೆ ಓನ್ ಅದಕ್ಕೆ ಖುಷಿ ಗೊತ್ತಾಗ್ತದೆ ಒಂದು ಫ್ಲೇವರ್ ಉಂಟು ಒಂದು ಮೂಸ್ ಕೇಕ್ ಅಂದ್ರೆ ಇದಕ್ಕೆ ನೆತ್ತ ಉಳ್ಳ ಇಡಕ್ಕೆ ಒಂದು ದಲ್ಲ ಬೇಸ್ ದಲ್ಲ ಬರ್ತಿತ್ತು ಓನ್ಲಿ ಇದಕ್ಕೆ ಒಂದು ಮೂಸ್ ಬರ್ಬಿಡ ಒಂದು ಮೂಸ್ ಪಣ್ಣ ಒಂದು ಕ್ರೀಮ್ ಹತ್ತು ಮೂಸ್ ಕೇಕ್ ಅವನಿಗೆ ಬೇಯ್ತು ಎಂಗ್ಲ ಫ್ರೆಂಡ್ ಇನ್ನೊಂಜಿ ಬ್ರೌನಿ ಪಾಯಿಂಟ್ ಬಂದು ಕೇಕ್ ಶಾಪ್ ಓಪನ್ ಮಾಡ್ತೀರಿ ನಿಕ್ಲ ಜೈಲ್ ರೋಡು ಅಲ್ಪ ಮುಟ್ಟ ಕೆನರಾ ಕಾಲೇಜ್ ಕೈತಲ್ ನಿಕ್ಲ ಬಿಲ್ಡಿಂಗ್ ಐದ ಬರಿಟ್ ಒಂದು ಇನ್ವೈಟ್ ಮಾಡ್ಬಿಡಿ ನಿಕ್ಲ ಏರ್ನ ಫ್ರೆಂಡ್ಸ್ ಆಗ್ಲಿತ್ತಲ್ಲ ಏರ್ಲ ಇತ್ತುಂಡಲ್ಲ ನಿಕ್ಲಿಗೆ ಸೆಲೆಬ್ರೇಟ್ ಮಾಡಿ ಬರೀತಂಡ ಬರ್ಡೇ ಫ್ರೆಂಡ್ ನಕ್ಲ ಬರ್ಡೇ ಅದನ್ನು ಸೆಲೆಬ್ರೇಟ್ ಮಾಡಿ ಬರೀತಂಡ ಮಾತೆಲ್ಲ ಬರಲಿ ಫ್ರೀ ಸೆಲೆಬ್ರೇಷನ್ ರೂಮ್ ಉಂಡೆಲ್ಲ ಫ್ರೀ ಉಂಡು ದಾಲ ಕಾಸ್ಟೇಜ್ ಓನ್ಲಿ ಕೇಕ್ ದ ಕಾಸ್ಟ್ ಬಟ್ ದೇಶ ಮಲ್ಪಲೆ ಟೂಲ್ ಎಂಚಾಪುಡು ರಿವ್ಯೂ ಕೊರ್ಲೆ ಎಂಗೆಲ್ಲ ಡೆಲಿವರಿ ಎಲ್ಲ ಉಂಟು ಹೋಮ್ ಡೆಲಿವರಿ ಉಂಟು. ಕೇಕ್ ಎಂಚತ್ರಿ ಬಾಯಿ ಎಲ್ಲ ನನ್ನಲ್ಲ ಮೆಲ್ಟ್ ಆಗ್ತದೆ ಎಂಚಿನ ಮೆಲ್ಟ್ ಸುಧಾನ್ ಎಂಚತ್ರಿ ವರ್ಷದ ಟೇಸ್ಟ್ ಅದೆಲ್ಲ ಈ ಒಂದು ಬ್ರೌನಿ ಪಾಯಿಂಟ್ ವಿಸಿಟ್ ಕೊರ್ಲೆ ಶೋಕಾತ್ನ ನೆಕ್ಸ್ಟ್ ಫಸ್ಟ್ ಕ್ಲಾಸ್ ಕೇಕ್ ಮಿತ್ತು ಬ್ರ ವ್ಯವಸ್ಥೆ ಬ್ರ ಬಾರಿ ಶೋಕ ಉಂಟು ಬರ್ತ್ಡೇ ಸೆಲೆಬ್ರೇಷನ್ ಪೂರ ಫ್ಯಾಮಿಲಿ ಪೂರ ಪಂಚಿನ ಒಂಜಿ ವ್ಯವಸ್ಥೆ ಉಂಟು. ಪಲ್ಲೆ ಆಕಾಶ ಕೇಕ್ ಶಾಪ್ ಓಪನ್ ಮಾಡಿದ್ರು ಆಲ್ ದ ಬೆಸ್ಟ್ ಎಂಗೆಲ್ಲ ಕೊಡ್ಲ. ಥ್ಯಾಂಕ್ ಯು ಕೇಕ್ ತಿಂದಾರಾ ಎಂಚನ್ ದಾದ ಪಂಡ ಮೂಲೊಂಜಿ ಎಡ್ಡೆ ಪ್ಲೇಸ್ ಒಂಜಿ ಕೇಕ್ ಶಾಪ್ ಓಪನ್ ಆಗ್ತದೆ ಅಂಚನೆ ಬಾರಿ ಟೇಸ್ಟ್ ಉಂಡು ಕೇಕ್ ನಿಕ್ಲು ಮಾತಿರ್ಲ ಬಲೆ ಅಂಚನೆ ಸ್ಟೂಡೆಂಟ್ಸ್ಗೆ ಮತ್ತು ಮುಲ್ಪ ಕೈತಲೆ ಉಂಡು ಬೊಗನಿಕ್ಲೆ ಪಾರ್ಟಿಲ ಮಲ್ಪೊಲಿ ಪಾರ್ಟಿ ಮಲ್ಪುನ ಅಂಚಿತ್ತಿನ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚ ಮಾತಿರ್ಲ ಬರ್ತದೆ ಬ್ರೌನಿ ಪಾಯಿಂಟ್ ಬರ್ತದೆ ಅರ್ಥ ಕೇಕ್ನ ಟೇಸ್ಟ್ ಮಲ್ಪು ಈ ಟೇಸ್ಟ್ ಮಾಡ್ತಾರ ಯಾನ್ ಟೇಸ್ಟ್ ಮಾಡ್ದೆ ಬಾರಿ ಟೇಸ್ಟ್ ಉಂಡು ಶೋಕುಂಡು ನಿಕ್ಲ ಟೇಸ್ಟ್ ಮಲ್ಪು ಇಲ್ಲ ಕೊನೆ ರಜ ಕೊನವರು ಉಂಟು ಅಂದ್ರ ಬಂಡೆ ಇರ್ನ ಬಗ್ಗೆ ಐಕೆ ಎಂಚಿ ಮಾಡ್ಬಿಡ ಕೇಕ್ ಈತು ಚೂರು ಕೊಡ್ತೇವೆ ಬನ್ನಿಯ ರಮೇಶ ಅಜ್ಜಿ ನಮ್ಮನೆ ಕೈ ನಮ್ಮ ಫ್ರೆಂಡ್ ಆಕಾಶ್ ಒಂಜಿ ಪುಟ್ಟಾಡು ಬ್ರೌನಿ ಪಾಯಿಂಟ್ ಒಂದು ಕೇಕ್ ಶಾಪ್ ಬಂದಿರು ಬಾರಿ ಇನ್ನು ಇನೋಗ್ರೇಷನ್ ಅಂತ ಬೈಯಾರು ಬಾರಿ ಶೋಕು ಕೇಕಿನ ಟೇಸ್ಟ್ ಮಾಡ್ತಾ ಬಾರಿ ಶೋಕ್ ಉಂಡು ಎಡ್ಡೆ ಪ್ಲೇಸ್ಡ್ ಶಾಪ್ ಉಂಡು ಮಾತೆಲ್ಲ ಬರ್ತಾ ಕೇಕಿನ ಟೇಸ್ಟ್ ಮಲ್ಪ್ಲೆ ಅಂಚನೆ ಆಕಾಶಿಗೆ ಸಪೋರ್ಟ್ ಮಲ್ಪ್ಲೆ 5757 ಬಂದು ಓಟ್ ಮಲ್ಪ್ಲೆ ಕೇಕ್ ಬತ್ತೊಂಡಾರಮ್ಮ ಕೇಕ್ ಬತ್ತೊಂಡಾರ ಏತ್ ಬತ್ತೊಂಡಾರ ಫುಲ್ಲು ಜಾಲಿ ಗಮ್ಮತ್ತು. ಹಾಯ್ ಇನಿ ಎಂಕ್ಲು ನಮ್ಮ ಆಕಾಶನ ಬ್ರೌನಿ ಪಾಯಿಂಟ್ ಕೇಕ್ ಶಾಪ್ಗೆ ಬೈದ ಅಂಚ ಕೇಕ್ ಶಾಪ್ ಇನ್ನು ಇನೋಗ್ರೇಷನ್ ಆದ ಎಂಕುಲಿತ್ತೆ ಪಿದಾಡೊಂದುಲ್ಲ ಬಾರಿ ಶೋಕು ಕೇಕ್ ಶಾಪು ನಿಕ್ಲ ಫ್ರೆಂಡ್ಸ್ ಆವಡು ಅತನ ಗರ್ಲ್ ಫ್ರೆಂಡ್ ಆವಡು ಬಾಯ್ ಫ್ರೆಂಡ್ ಆವಡು ಅದು ದಾದ ಸೆಲೆಬ್ರೇಷನ್ ಇತ್ತಂಡಲ್ಲ ಮೂಲ್ ಬತ್ ನಿಕ್ಲಿಗೆ ಬರ್ತ್ಡೇ ಆವಡು ಇಂಜ ಕೇಕ್ ಹಾಂ ಕೇಕ್ ಕಟ್ಟಿದ ಸೆಲೆಬ್ರೇಷನ್ ಮಲ್ಪೊಲಿ ಹೌದಾ ಎಂಗ್ಲ ಪರವಾದ ಆಕಾಶನಾಗ ಆಲ್ ದ ಬೆಸ್ಟ್ ನಿಗ್ಲೆ ರೂಟ್ ಗೊತ್ತಾಯ್ತು ನನ್ನ ನೆತ್ತ ಆಪೋಸಿಟ್ ಜೈಲ್ ರೋಡ್ ಉಂಡು ಜೈಲ್ ಉಂಡು ಕೋರೊಟ್ಟಿ ಹೋಟೆಲ್ ಫೇಮಸ್ ಹೋಟೆಲ್ ಕೋರೊಟ್ಟಿದ ಐತ ಬರಿಟೆ ಐತ ಬಿಲ್ಡಿಂಗ್ ಡೇ ದ ಕೇಕ್ನು ಕೋರ್ದಾಗ ಇನ್ನಿ ಪತ್ತೊಂದು ಲೆಕ್ಕ ಪತ್ತೊಂದರದ್ದು ಆಣ ಎಂಗುಲು ಪಿದಾಡ್ಯ ಶಾಪು ಓಪನಿಂಗ್ ಬಾಯ್ ಸರ್ ಬಾಯ್
ಓ ಬಾಯ್ ಅದೇನೆ ಅಣ್ಣ ಬಾಯ್ ತೆತ್ತಾರ ಫೋಟೋ ತೆತ್ತಾರ ಪೂರ ಎತ್ತಾರದ ಜಾಲಿ ಆಕಾಶ್ ಅಣ್ಣನ ಶಾಪು ಓಪನಿಂಗ್ ಆದ ಪಿದಾಡೊಂದಿಲ್ಲ ಮಾತೇರ್ಲ ಭಾರಿ ಶೋಕದ ಶಾಪು ಸಂದೀಪ್ ಖುಷಿ ಅಣ್ಣತ ಸಂದೀಪ್ ಖುಷಿ ಅಣ್ಣ ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಣ್ಣ ಬಾಯ್ ಕೇಕ್ ಟೇಸ್ಟ್ ಮಲ್ತಾ ಬಾರಿ ಸೂಪರ್ ಸೂಪರ್ ಅಂಚೆ ಹೆಂಗುಳುತ್ತೆ ಮತ್ತೆ ಮರಳಿ ಗೂಡಿಗೆ ನಮ್ಮ ಬೆದ್ರಕ್ಕೆ ನಮ್ಮ ಪಯಣ